100 action words. ಯಾನು ಓದೊಂದುಲ್ಲೆ, ಯಾನು ಓದೊಂದುಲ್ಲೆ, ಯಾನು ಬಲಿತೊಂದುಲ್ಲೆ, ಯಾನು ಪಾರೊಂದುಲ್ಲೆ, ಯಾನು ಮೀಂದೊಂದುಲ್ಲೆ, ಯಾನು ಮೀಂದೊಂದುಲ್ಲೆ, ಯಾನು ಲಾಗ್ಯೊಂದುಲ್ಲೆ, ಯಾನು ಲಾಗ್ಯೊಂದುಲ್ಲೆ, ಯಾನು ಸ್ಕಿಪ್ಪಿಂಗ್ ಮಲ್ತೊಂದುಲ್ಲೆ, ಯಾನು ಸ್ಕಿಪ್ಪಿಂಗ್ ಮಲ್ತೊಂದುಲ್ಲೆ, ಯಾನು ಲಾಯ್ತೊಂದುಲ್ಲೆ, ಯಾನು ಲಾಗ್ಯೊಂದುಲ್ಲೆ, ಯಾನು ನಡತೊಂದುಲ್ಲೆ, ಯಾನು ನಡತೊಂದುಲ್ಲೆ, ಯಾನು ಜಾರೊಂದುಲ್ಲೆ, ಯಾನು ಜಾರೊಂದುಲ್ಲೆ, ಯಾನು ಮಿತರೊಂದುಲ್ಲೆ, ಯಾನು ಬಡ್ತೊಂದುಲ್ಲೆ, ಯಾನು ತೂಂಕೊಂದುಲ್ಲೆ, ಯಾನು ತೂಂಕೊಂದುಲ್ಲೆ, ಯಾನು ಒಕ್ಕೊಂದುಲ್ಲೆ, ಯಾನು ಗರಿತೊಂದುಲ್ಲೆ, ಯಾನು ತೋಡೊಂದುಲ್ಲೆ, ಯಾನು ಪರತೊಂದುಲ್ಲೆ, ಯಾನು ಪರತೊಂದುಲ್ಲೆ, ಯಾನು ನಲಿತೊಂದುಲ್ಲೆ, ಯಾನು ನಲಿತೊಂದುಲ್ಲೆ, ಯಾನು ಗಿರಗಿರ ತಿರ್ಗೊಂದುಲ್ಲೆ, ಯಾನು ಗಿರಗಿರ ಸುತ್ತೊಂದುಲ್ಲೆ, ಯಾನು ತಿರ್ಗೊಂದುಲ್ಲೆ, ಯಾನು ತಿರ್ಗೊಂದುಲ್ಲೆ, ಯಾನು ರಟ್ಟೊಂದುಲ್ಲೆ, ಯಾನು ಚಿಮ್ಮೊಂದುಲ್ಲೆ, ಯಾನು ರಟ್ಟೊಂದುಲ್ಲೆ, ಯಾನು ರಟ್ಟೊಂದುಲ್ಲೆ, ಯಾನು ದೊಂಕೊಂದುಲ್ಲೆ, ಯಾನು ತೊರಿತೊಂದುಲ್ಲೆ, ಯಾನು ಪೊರೆಲೊಂದುಲ್ಲೆ, ಯಾನು ಪೊರೆಲೊಂದುಲ್ಲೆ, ಯಾನು ತುರಿತೊಂದುಲ್ಲೆ, ಯಾನು ದೊಂಕೊಂದುಲ್ಲೆ, ಯಾನು ಮಾರ್ಚ್ ಮಲ್ತೊಂದುಲ್ಲೆ, ಯಾನು ಮಾರ್ಚ್ ಫಸ್ಟ್ ಮಲ್ತೊಂದುಲ್ಲೆ, ಯಾನು ಮಣಿಪಂದೆ ನಡತೊಂದುಲ್ಲೆ, ಯಾನು ಮಣಿಪಂದೆ ನಡತೊಂದುಲ್ಲೆ, ಯಾನು ಕೈ ಬೀಜ ಒಂದುಲ್ಲೆ, ಯಾನು ಕೈ ಬೀಜ ಒಂದುಲ್ಲೆ, ಯಾನು ಕೈ ತಾಟಿ ಬೊಟ್ಟೊಂದುಲ್ಲೆ, ಯಾನು ತಾಟಿ ಬೊಟ್ಟೊಂದುಲ್ಲೆ, ಯಾನು ಚಿಟಿಕೆ ದೆತ್ತೊಂದುಲ್ಲೆ, ಯಾನು ಚಿಟಿಕೆ ದೆತ್ತೊಂದುಲ್ಲೆ, ಯಾನು ಪದ ಪನೊಂದುಲ್ಲೆ, ಯಾನು ಪದ ಪನೊಂದುಲ್ಲೆ, ಯಾನು ಸೀಟಿ ಊದೊಂದುಲ್ಲೆ, ಯಾನು ಬಿಗಿಲು ಊದೊಂದುಲ್ಲೆ, ಯಾನು ಬಾಯಿ ಅಂಗ ಒಂದುಲ್ಲೆ, ಯಾನು ಬಾಯಿ ಅಂಗ ಒಂದುಲ್ಲೆ, ಯಾನು ಜಡದೆತ್ತೊಂದುಲ್ಲೆ, ಯಾನು ಜಡದೆತ್ತೊಂದುಲ್ಲೆ, ಯಾನು ಬಗ್ಗೊಂದುಲ್ಲೆ, ಯಾನು ಬಗ್ಗೊಂದುಲ್ಲೆ, ಯಾನು ಪೀಂಟ ಒಂದುಲ್ಲೆ, ಯಾನು ಪೀಂಟ ಒಂದುಲ್ಲೆ, ಯಾನು ತಿರುಗೊಂದುಲ್ಲೆ, ಯಾನು ತಿರುಗವೊಂದುಲ್ಲೆ, ಯಾನು ತೋಜವೊಂದುಲ್ಲೆ, ಯಾನು ತೋಜವೊಂದುಲ್ಲೆ, ಯಾನು ಒಯ್ತೊಂದುಲ್ಲೆ, ಯಾನು ಒಯ್ತೊಂದುಲ್ಲೆ, ಯಾನು ತಲ್ಲೊಂದುಲ್ಲೆ, ಯಾನು ತಲ್ಲೊಂದುಲ್ಲೆ, ಯಾನು ಅಲ್ಗವೊಂದುಲ್ಲೆ, ಯಾನು ಅಲ್ಗವೊಂದುಲ್ಲೆ, ಯಾನು ಕುರ್ಕೊಂದುಲ್ಲೆ, ಯಾನು ಆಡವೊಂದುಲ್ಲೆ, ಯಾನು ಆಡವೊಂದುಲ್ಲೆ, ಯಾನು ತಟ್ಟೊಂದುಲ್ಲೆ, ಯಾನು ತಟ್ಟೊಂದುಲ್ಲೆ, ಯಾನು ಒಜ್ಜೊಂದುಲ್ಲೆ, ಯಾನು ಒರೆಸೊಂದುಲ್ಲೆ, ಯಾನು ಪುಂಟೊಂದುಲ್ಲೆ,
ಯಾನ್ ಪುಂಟೊಂದುಲ್ಲೆ ಯಾನ್ ತರ್ಕೊಂದುಲ್ಲೆ ಯಾನ್ ತರ್ಕೊಂದುಲ್ಲೆ ಯಾನ್ ಪತ್ತೊಂದುಲ್ಲೆ ಯಾನ್ ಪತ್ತೊಂದುಲ್ಲೆ ಯಾನ್ ದಕ್ಕೊಂದುಲ್ಲೆ ಯಾನ್ ದಕ್ಕೊಂದುಲ್ಲೆ ಯಾನ್ ಬೂರ್ಪಾವೊಂದುಲ್ಲೆ ಯಾನ್ ಬೂರ್ಪಾವೊಂದುಲ್ಲೆ ಯಾನ್ ಪಾಡೊಂದುಲ್ಲೆ ಯಾನ್ ಕತ್ತೆರೊಂದುಲ್ಲೆ ಯಾನ್ ಕತ್ತೆರೊಂದುಲ್ಲೆ ಯಾನ್ ತುಂಡು ಮಂತೊಂದುಲ್ಲೆ ಯಾನ್ ಜೋಡಿಸವೊಂದುಲ್ಲೆ ಯಾನ್ ಜೋಡಿಯವೊಂದುಲ್ಲೆ ಯಾನ್ ಅಜತ್ತೊಂದುಲ್ಲೆ ಯಾನ್ ಅಜತ್ತೊಂದುಲ್ಲೆ ಯಾನ್ ರಂಗ್ ಪಾಡೊಂದುಲ್ಲೆ ಯಾನ್ ಬಣ್ಣ ಪಾಡೊಂದುಲ್ಲೆ ಯಾನ್ ಚಿತ್ರ ಬುಡ್ಪವೊಂದುಲ್ಲೆ ಯಾನ್ ಚಿತ್ರ ಬರೆಯೊಂದುಲ್ಲೆ ಯಾನ್ ಚಿತ್ರ ಬರೆಯೊಂದುಲ್ಲೆ ಯಾನ್ ಚಿತ್ರ ಬರೆಯೊಂದುಲ್ಲೆ ಯಾನ್ ಬರೆಯೊಂದುಲ್ಲೆ ಯಾನ್ ಬರೆಯೊಂದುಲ್ಲೆ ಯಾನ್ ಬೇಯ್ಪವೊಂದುಲ್ಲೆ ಯಾನ್ ಕೊದಿಪವೊಂದುಲ್ಲೆ ಯಾನ್ ತುಂಡು ಮಂತೊಂದುಲ್ಲೆ ಯಾನ್ ಮೂರೊಂದುಲ್ಲೆ ಯಾನ್ ಅಂಟವೊಂದುಲ್ಲೆ ಯಾನ್ ಅಂಟವೊಂದುಲ್ಲೆ ಯಾನ್ ಮಡಿತ್ತೊಂದುಲ್ಲೆ ಯಾನ್ ಮಡಿತ್ತೊಂದುಲ್ಲೆ ಯಾನ್ ಪರೊಂದುಲ್ಲೆ ಯಾನ್ ಪರೊಂದುಲ್ಲೆ ಯಾನ್ ಪರಿತ್ತೊಂದುಲ್ಲೆ ಯಾನ್ ಪರಿತ್ತೊಂದುಲ್ಲೆ ಯಾನ್ ಕಟ್ಟೊಂದುಲ್ಲೆ ಯಾನ್ ಕಟ್ಟೊಂದುಲ್ಲೆ ಯಾನ್ ಕಳತ್ತೊಂದುಲ್ಲೆ ಯಾನ್ ಕಳತ್ತೊಂದುಲ್ಲೆ ಯಾನ್ ಪ್ರಾರ್ಥನೆ ಮಂತೊಂದುಲ್ಲೆ ಯಾನ್ ಕೈ ಮುಗ್ಯೊಂದುಲ್ಲೆ ಯಾನ್ ಮಿಶ್ರ ಮಂತೊಂದುಲ್ಲೆ ಯಾನ್ ಮಿಶ್ರ ಮಂತೊಂದುಲ್ಲೆ ಯಾನ್ ಉಜ್ಜೊಂದುಲ್ಲೆ ಯಾನ್ ಕೂಲಿ ಉಜ್ಜೊಂದುಲ್ಲೆ ಯಾನ್ ಮೈತ್ತೊಂದುಲ್ಲೆ ಯಾನ್ ಮೈತ್ತೊಂದುಲ್ಲೆ ಯಾನ್ ಪತ್ತೊಂದುಲ್ಲೆ ಯಾನ್ ಪಟ್ಟೊಂದುಲ್ಲೆ ಯಾನ್ ಮೂಸೊಂದುಲ್ಲೆ ಯಾನ್ ಮೂಸೊಂದುಲ್ಲೆ ಯಾನ್ ಬುಲಿತ್ತೊಂದುಲ್ಲೆ ಯಾನ್ ಬುಲಿತ್ತೊಂದುಲ್ಲೆ ಯಾನ್ ಅಡೆಂಗುಂದುಲ್ಲೆ ಯಾನ್ ಅಡೆಂಗುಂದುಲ್ಲೆ ಯಾನ್ ದೆಕ್ಕೊಂದುಲ್ಲೆ ಯಾನ್ ಕೈದೆಕ್ಕೊಂದುಲ್ಲೆ ಯಾನ್ ಸ್ವಚ್ಛ ಮಂತೊಂದುಲ್ಲೆ ಯಾನ್ ಸ್ವಚ್ಛ ಮಂತೊಂದುಲ್ಲೆ ಯಾನ್ ಒರೆಸೊಂದುಲ್ಲೆ ಯಾನ್ ಒರೆಸೊಂದುಲ್ಲೆ ಯಾನ್ ಜೆತೊಂದುಲ್ಲೆ ಯಾನ್ ಜೆತೊಂದುಲ್ಲೆ ಯಾನ್ ಪೆಜ್ಜೊಂದುಲ್ಲೆ ಯಾನ್ ಪೆಜ್ಜೊಂದುಲ್ಲೆ ಯಾನ್ ನಕ್ಕೊಂದುಲ್ಲೆ ಯಾನ್ ನಕ್ಕೊಂದುಲ್ಲೆ ಯಾನ್ ಬಕ್ಕಲ್ ಪಾಡೊಂದುಲ್ಲೆ ಯಾನ್ ಬಕ್ಕಲ್ ಪಾಡೊಂದುಲ್ಲೆ ಯಾನ್ ಕಟ್ಟೊಂದುಲ್ಲೆ ಯಾನ್ ಕಟ್ಟೊಂದುಲ್ಲೆ ಯಾನ್ ಉರಿತ್ತೊಂದುಲ್ಲೆ ಯಾನ್ ಉರಿತ್ತೊಂದುಲ್ಲೆ ಯಾನ್ ಬುಡ್ಪವೊಂದುಲ್ಲೆ ಯಾನ್ ಬುಡ್ಪವೊಂದುಲ್ಲೆ ಯಾನ್ ಮುಚ್ಚೊಂದುಲ್ಲೆ ಯಾನ್ ಮುಚ್ಚೊಂದುಲ್ಲೆ ಯಾನ್ ಒರೆಸೊಂದುಲ್ಲೆ ಯಾನ್ ಒರೆಸೊಂದುಲ್ಲೆ
ಯಾನು ಅಡಿತೊಂದುಲ್ಲೆ ಯಾನು ಅಡಿತೊಂದುಲ್ಲೆ ಯಾನು ಗೆಂಟೊಂದುಲ್ಲೆ ಯಾನು ಗೆಂಟೊಂದುಲ್ಲೆ ಯಾನು ಚೋಲಿದತ್ತೊಂದುಲ್ಲೆ ಯಾನು ಚೋಲಿದತ್ತೊಂದುಲ್ಲೆ ಯಾನು ಸಮತೂಕಮಂತೊಂದುಲ್ಲೆ ಯಾನು ಸಮತೂಕಮಂತೊಂದುಲ್ಲೆ ಯಾನು ನೀರು ಮೈತೊಂದುಲ್ಲೆ ಯಾನು ನೀರು ಮೈತೊಂದುಲ್ಲೆ ಯಾನು ತೂವೊಂದುಲ್ಲೆ ಯಾನು ತೂವೊಂದುಲ್ಲೆ ಯಾನು ದೈ ನಡೊಂದುಲ್ಲೆ ಯಾನು ದೈ ನಡೊಂದುಲ್ಲೆ ಯಾನು ಕೇನೊಂದುಲ್ಲೆ ಯಾನು ಕೇನೊಂದುಲ್ಲೆ ಯಾನು ಪಾತೆರೊಂದುಲ್ಲೆ ಯಾನು ಪಾತೆರೊಂದುಲ್ಲೆ ಯಾನು ಗುಸುಗುಸು ಪಾತೆರೊಂದುಲ್ಲೆ ಯಾನು ಗುಸುಗುಸು ಗುಟ್ಟು ಪನೊಂದುಲ್ಲೆ ಯಾನು ಕಿರ್ಚೊಂದುಲ್ಲೆ ಯಾನು ಬೊಬ್ಬೆ ಪಾಡೊಂದುಲ್ಲೆ ಯಾನು ಲೆತ್ತೊಂದುಲ್ಲೆ ಯಾನು ಲೆತ್ತೊಂದುಲ್ಲೆ ಯಾನು ಟೈಪು ಮಲ್ತೊಂದುಲ್ಲೆ ಯಾನು ಟೈಪು ಮಲ್ತೊಂದುಲ್ಲೆ ಯಾನು ಜಿಪ್ಪು ಪಾಡೊಂದುಲ್ಲೆ ಯಾನು ಜಿಪ್ಪು ಪಾಡೊಂದುಲ್ಲೆ ಯಾನು ಬೇರಿ ಪತ್ತೊಂದುಲ್ಲೆ ಯಾನು ಬೇರಿ ಪತ್ತೊಂದುಲ್ಲೆ ಯಾನು ತಿಳಿತೊಂದುಲ್ಲೆ ಯಾನು ತಿಳಿತೊಂದುಲ್ಲೆ ಯಾನು ಮುಗುರು ತಿಳಿಕೆ ದತ್ತೊಂದುಲ್ಲೆ ಯಾನು ಮುಗುರು ತಿಳಿತೊಂದುಲ್ಲೆ ಯಾನು ಪಿಸ್ರುಮಂತೊಂದುಲ್ಲೆ ಯಾನು ಕೋಪಮಂತೊಂದುಲ್ಲೆ ಯಾನು ಗೊಬ್ಬೊಂದುಲ್ಲೆ ಯಾನು ಗೊಬ್ಬೊಂದುಲ್ಲೆ சொல்மேலோ ಈ ವಿಡಿಯೋ ನಿಮಗೆ ಇಷ್ಟ ಅಂದ ಲೈಕ್ ಮಾಡ್ಕೊಳ್ಳಿ, ಶೇರ್ ಮಾಡ್ಕೊಳ್ಳಿ, ಸಪೋರ್ಟ್ ಮಾಡ್ಪಾರ ಈ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮಾಡ್ಕೊಳ್ಳಿ. சொல்மேலೋ.